ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ದ ಚಾನಲ್ ಮಾತೆರೆಗ್ಲ ಎಂಚಲ್ಲ ಮಾತೆಲ್ಲ ಮಾತೆರೆ ಸೌಖ್ಯ ಅಂದೇನ್ರೆ ಬೊಕ್ಕ ಏನಪ್ಪ ಪಂಡ ಇನಿತ ವೀಡಿಯೋದ ಕಂಟೆಂಟ್ ದಾದ ಪಂಡ ಎಂಗಲ ಊರ್ದ ಇನಿ ಮಾರಿ ಅಂಚಾದು ದೇವಸ್ಥಾನ ಪೂರ ಪೋರೆಂಡು ಮಾರಿಗೆ ಪಂಡ ಕೆಲವು ಕೊಡಿಡು ಕೆಲವು ಟೈಪ್ ಮಾರಿ ಮಲ್ಪೇರು ಮಾರಿ ಪೂಜೆ ಆಪುಂಡು ಕೆಲವು ಟೈಪ್ ಮಲ್ಪೇರು ಅಂಚ ಮುಲ್ತ ಒಂಚೂರು ಡಿಫ್ರೆಂಟ್ ಆದುಂಡು ದೇವೇರ್ನೇನೆ ಒಂಜಿ ಗೊಂಬೆದ ರೀತಿ ಮಲ್ತದು ಅಂಚ ಪೂರ ಮಲ್ಪರೆಂಡು ಅಂಚಾದ ನಿಕುಲು ತೂಲೆವು ಯಾನ್ ವೀಡಿಯೋ ಪೂರ ಮಲ್ಪೇನು ನಿಕುಲು ತೂದು ಚಾನಲ್ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆ ಕಮೆಂಟ್ ಮಲ್ಪಲೆ ಬೊಕ ಏನಪ್ಪ ಅಂಡ ಪೂರ ಎನ್ನ ವೀಡಿಯೋಸ್ ಪೂರ ಲಾಸ್ಟ್ ಮಟ್ಟ ತುಲ್ಲೇವೆ ಅಂಚನೆ ಬೊಕ್ಕ ಏನಪ್ಪ ಅಂಡ ಇತ್ತೆ ನಾನು ನಾನು ಪಿದಾಡುವ ಎಂಕುಲು ಪಿದಾಡ್ ದಾಯ ಬೊಕ್ಕ ಅಲ್ಪದ ಪೂರ ನಾನು ವೀಡಿಯೋಸ್ ಮಲ್ಪೆ ಕಾಂಡೆ ದೇವಸ್ಥಾನ ಪೂದ್ ಬರ್ಪುಣತೆ ಅವು ವೀಡಿಯೋ ಮಲ್ಪೆ ಅವೇಡ್ದು ಬೊಕ್ಕ ಕುಡಂಜಿ ಬೇತೆ ದೇವಸ್ಥಾನ ಪೂರ ಪೋರೆಂಡು ಅವಿತ್ತ ವೀಡಿಯೋ ಪಾಡ್ಜಾನು ಎಲ್ಲದೇಟ್ ಪಾಡ್ವೇನು ಒಂದು ಖಾಲಿ ಮಾರಿದ ಮಾತ್ರ ಪಾಡ್ವೇನು ಬೊಕ್ಕ ಬಯ್ಯನಗದ ವೀಡಿಯೋ ಪಾಡ್ವೇನು ಬಯ್ಯನಾಗ ಪಂಡ ಬಯ್ಯ ಕೂಡ ಮಾರಿ ಗೊಂಬೆನ್ ಪೂರ ಇಂಚು ಕನರಂಡು ದೇವರನ ಮೂರ್ತಿ ಪೂರ ಮಲ್ತಿಪ್ಪೇರು ಅವೇನು ಪೂರ ಕನರಂಡು ಅವು ನಿಕ್ಕುಲೇ ತುಲೆ ಅವು ಎಂಚ ಬಂದು ಅಂಚನೆ ನಾನು ಪಿದಾಡ್ವೆ ಅಲ್ಪ ದಿಕ್ವೆ ಮಾತಿರಲ್ಲ ಬಾಯ್.
ಹಿಡ್ದುಂಡು ಗುಡ್ಡೆ ಹಿಡ್ಕೊಳೋದು ದೀಪಿನ ಒಂಜಿ ಸಂಪ್ರದಾಯ ಉಂಡು ಅಂಚಾದ ಎಂಕ್ಲೆತೆ ಗಾಡಿ ಹಿಡ್ಕೊಂದಿಲ್ಲ ತುಲೆ ಒಲ್ಪ ಉಂಡು ನಿಕ್ಲೆ ತುಲೆ ಮಿತ್ತದ ಗುಡ್ಡೆ ಹಿಡ್ಬಕ್ಕ ದೇವರನ ಮೂರ್ತಿ ಹಿಡ್ಕೊಂಡು ದೀಪೇರು ದುಂಬೂರು ದಿಂಚಿದ ಬತ್ತಿನ ಪದ್ಧತಿ ಅವು ಇತ್ತೆ ತೂಲೆ ಒಲ್ಪ ಉಂಡು ಬಂದು ಅವು ಪೂರ ಪೋನ ಗಾಡಿ ಪೂರ ಪಾಸ್ ಅವರದ್ದು ಅದಕ್ಕೋಸ್ಕರ ಎಂಕುಲು ಒಂಚೂರು ಲೇಟ್ ಆದೆ ಪೋಯಿನ ಅವು ಎಂಕಲರ್ ದುಂಬು ಪಾಸ್ ಆದ ಆತುಂಡು ಇತ್ತೆ ತೂಲೆ ಮುಲ್ಪ ಉಂಡು ತುಲೆ. ತುಲೆ ಮುಲ್ಪದ ಮಿತ್ತದ ಗುಡ್ಡೆಡು ಕೊನೋದು ದೇವೇರನ್ ತೀದಾಯ ಬಕ್ಕ ಮಾರಿ ಪೂಜೆ ಕೈದಾಪುಡು ಅಂಚನೆ ಇಂಥ ವ್ಲಾಗ್ ನಾನಿಡೆಗೆ ಮಾರಿ ಪೂಜೆದ ನಾನು ಸಪೋರ್ಟ್ ಮಾಡ್ತೀನಿ.